ಎಂಕ್ಲ ಪುರ್ಸೊತ್ತ ಆಯ್ಜಿ ತುಲೆ. ಕಾಯಿ. ಕಾಯಿ. ಕಾಯಿ, ಕಾಯಿ. ದೆಪ್ಪುಗತೆ. ಹಾ, ದೆಪ್ಪುಗ. ಕೈಕಾರ ಪೂರ ಬೈದೆನು ಮಲ್ಲಜ್ಜಿ ಅಡ್ಜಸ್ಟ್ ಮಲ್ಪೊಲಿ. ಮಲ್ಪುಗತೆ. ಕಂತು ಇನ್ನೊಂದು. ಊರೇರೆಗ್ಲ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ದಾನೆ ಪರಂದ ಪತ್ತೊಂದು ತೊಂದರು? ಎಲ್ಲ ಕಾಂಡೆ ಗೊಜ್ಜಿ ಪೋಡಿ ಮಲ್ಪುಗ ಅಂದ್. ಪೋಡಿಯಾ? ಹಾ. ಸಕ್ಕರೆ ಕದಲಿ, ಸಕ್ಕರೆ. ಸಕ್ಕರೆ ಕದಲಿ. ಹಾ, ಸಕ್ಕರೆ ಕದಲಿ. ಹಾ, ಇತ್ತೆ ಇರು ಕಾಯ್ದ ಮಲ್ಪುನ ಪರಂದದ ಮಲ್ಪುನ? ಕಾಯ್ದ ಮಲ್ಪುಗ. ಕಾಯ್ದನ. ಪರಂದ ಚೀಪೆ ಹಾರ್ಪುನತ, ಕಾಯ್ದ ಮಲ್ಪುಗ. ಹಾ ಸರಿ, ಎಲ್ಲೆ ಕಾಂಡೆಗೆ ತಿಂಡಿ ಪೋಡಿಯಾ? ಪೋಡಿ. ಪರಂದದ ಪೋಡಿ. ಪರಂದ ಪೋಡಿ. ಹಾ ಸರಿ, ಅಪ್ಪಗ ಅವೇನು ಕಟ್ ಮಲ್ಪುಗತೆ. ಕಂತು ಇನ್ನೊಂದು. ಸರಿ, ಪನ್ನೆ ಪನ್ನೆ ದೆಪ್ಪುನೆ. ಪಣ್ಣೆ ತೆರೆಪ್ಪು ಕೊಂಜಿ ಪಣ್ಣೆ. ಮುರ್ದು ಗೊತ್ತಾಪುಂಡತೆ. ಆತಾ. ಚೋಲ್ ದೆಪ್ಪುಗ. ಹಾ ಸರಿ, ಇಂಕ್ಲಿ ಇತ್ತನೆ ಇನಿಯ ರಾತ್ರಿ ಮೂರ್ದು ದೀಪುಂಡ ಪಂಡ ಕಾಂಡೆಗ್ ಸುಲಭ ಆಪುಂಡು. ಸುಲಭ. ಐಕೋಸ್ಕರ ಕಜಿಪು ಮಲ್ಪೊಲಿಯ ನೆತ್ತ? ಹಾ, ಕಾಯ್ದ ಕಾಯಿ ಕಜಿಪುಲ ಮಲ್ಪರ ಆಪುಂಡು. ನೆತ್ತನೆ ಮಲ್ಪೊಲಿ. ಹಾ, ಮಲ್ಪೊಲಿ ಆಪುಂಡು. ನೆತ್ತ ಕದೊಲಿದ ಮತ್ತೆ ಹ್ಮ್ ಹ್ಮ್ ಕಾಯಿನ ಬಜ್ಜಿತ ಕಾಯಿನ ಎಲ್ಲೆಲ್ಲ ಮೂರು ದಂಡ ಆಪುಂಡು ಕಲಡ್ಡುಜಿ. ಹ್ಮ್ ಹ್ಮ್ ತರ್ತದ ದೆಪೊಡುಂದಲ ಇಜ್ಜತೆ. ಹ್ಮ್, ತರ್ತ ದೆಪ್ಪುಂಡು. ನಿಮ್ಮ ಎರಡು ಪೆರೆಸಿನೇ ಅಂಡ ಉಂದೆಕ್ಕತ. ಅಂದ್. ಅಂಡ ಐತೊಂಜಿ ಕಾವು ಪೋಡಾತ. ಅಂದ್, ತೋಲಿ ಐತೆ ಚೋಲಿ ದೆತ್ತೊಂದುಲ್ಲೆರ್. ಇಜ್ಜಿನ ಕನೇರು ನಿಮಗೆ ಬೇಗ ಆತೇನ? ಕಣೇರು ಐಕ್ ನೀರ್ಡ್ ಪಾಡ್ದು ಹ್ಮ್. ಬರ್ಪುಜಿ ಒಟತ್ತಿ. ಈತ ಹದ ಈತ ದಪ್ಪ ಮಂತೊಂದುಲ್ಲ. ಇಜ್ಜಿನ ತೆಲುಪು ಮಂತನಂದಾಂಡ ಅವು ತೆಲುಪು ಆಪುಂಡು. ಬಜಿ ಉಂದು ಆಪುಂಡು. ಮೆದು ಆಪುಂಡತೆ. ಹ್ಮ್. ಕುಚ್ಚಿ. ಇದು ಪೆರೆಸುದೆ ದೆಪ್ಪುನಗೆ ಅದಲ್ಲಿ. ಉಂಡು ನೀರ್ ದೆತ್ತೊಂದ. ಇಜ್ಜಿನಾಂಡ ಅವು ಕನೇರು. ಕಣೇರು ಬುಡ್ತದ ಎಲ್ಲ ಐಕ್ಕೆ ಪಾಡ್ಬೆ. ಹ್ಮ್, ಸರಿ. ಒಟ್ಟಿಗೆ ಹಿಡ್ದು. ಕುರ್ಜಿ ನಾವು ಒಂಜಿ ಒಂಜಿ ಮಾಡ್ಕೊಂಬತ್ತೆ. ಯಾನ್ ಲೆತ್ತು ನೆನ್ನೆ ಚೋಲಿನ ನೆಕ್ಕಿ ಪಾಡ್ಗ. ಪೆತ್ತ ಪಾಡುಲೆ. ಪೆತ್ತಾಗ ಪಾಡಲಿ, ಚೋಲಿನ ಪೆತ್ತಾಗ ಪಾಡ್ರ ಪೆತ್ತಾಗ. ಪಾಡ್ದಾರೆ. ಐಕ್ ಒಂಚೂರು ಮಂಜಲ್, ಇಂಗ್, ಬೊಕ್ಕ ಕಾಯಿ ಮುಂಚಿ ದಿಂಜ ಇಜ್ಜಿ, ಒಂಜಿ ರಡ್ಡ್ ಕಾಯಿ ಮುಂಚಿ ಪಾಡ್ದು. ಬೇವಿರೆ. ಬೇವ್ರೆ ಮತ್ತೆ ಪಾಡ್ದು ನೋಡ್ತಾರೆ ಪರಿಮಳ ರಡ್ಡ್ ಜೀರಿಗೆ ಮತ್ತೆ ಪಾಡ್ದು. ಅವು ವಿಡಿಯೋ ಮಲ್ಪರೆ ಆತಿಜ್ಜಿ, ಮಿಕ್ಸ್ ಅಪ್ ಮಲ್ಪುನಾಗ ಐತ ನೆನಪೇ ಇಜ್ಜಿ. ಮಲ್ಲೆ ಜಾತಿ ನನ್ನ ಗೊತ್ತಾಪುಂಡತ. ಅಂದೆ. ಪಾಡ್ದು ಕಾಯ್ದ. ಒಂಚೂರು ಅರಿತ ಪೊಡಿ ಪಾಡ್ದ. ಒಂಚೂರು ಅರಿತ ಪೊಡಿ. ಕಾಯಿ. ಕಾಯಿ. ಯಾವಲ್ಲ? ಯಾವ ಯಾವ? ಹಾಂ, ಮಸ್ತ್ ಅದೇ. ಅವಿತ ನಾನು ಒಂಜಿ ಒಂಜಿ ಬುಡ್ಪುಡು ಇಂಚ ಮಲ್ಪುನಾಗ ಅವಿತನೆ. ಇರೆಗ್ ಇಂದು ಪರಂದಾಂಡ. ಮೆತ್ತನೆ ಮೆತ್ತನೆ. ಮೆತ್ತನೆ ಅದು ಪೂರ ಪಿಂಕ್ ಉಂಡತೆ. ಪಿಂಕ್ ಉಂಡ, ಪಿಂಕ್ ಬೊಕ್ಕ ಅವು ರುಚಿ ಆತೊಂಜಿ ತಿಂದ್ರ. ಅಣ್ಣ ನೇಂದ್ರ ಎಡ್ಡೆ ಆಪುಂಡು. ಅವು ಎಡ್ಡೆ ಉಂದು ಉಂದು ಉಂದಾತ. ಇನ್ನು ಬೇಕಾದ ಸಕ್ಕರೆ ಕದಲಿ ಮೈಸೂರು. ಸಕ್ಕರೆ. ಸಕ್ಕರೆ ಕದಲಿ ಕಾಂಡದ ತಿಂಡಿಗು. ತಿಂಡಿ ಅಂಡು ಕಾಂಡದ ದಿಕ್ಕೆಲ್ ತಿಂದ. ತುಲೆ. ಹಾಂ, ಕಾಯಿ. ಕಾಯಿ. ಕಾಯಿ, ಕಾಯಿ. ದೆಪ್ಪುಗತೆ. ಹಾ, ದೆಪ್ಪುಗ. ಕೈಕಾರ ಪೂರ ಬೈದೆನು ಮಲ್ಲಜ್ಜಿ ಅಡ್ಜಸ್ಟ್ ಮಲ್ಪೊಲಿ. ಅವು ಕೈ ಕಾರ್ ಬರ್ತದೆ, ನಾವು ಕಡಲೆ ತೋಡಿ ಅಂತ ಅಂಚ ಕೈ ಕಾರ್ ಬರ್ತದೆ. ಎಣ್ಣೆದ ಪಸರಟ್ಟು. ಹಾ ಸರಿ, ತೋಲ್. ಪೋಡಿ. ಪೊಡಿ ಪೊಡಿ, ಬೆಚ್ಚ ಬೆಚ್ಚ ಪೊಡಿ ಚಾಗ್. ಯಾರು? ಸರಿ, ಆಡತ್ತೆ. ಆಂಡ್. ಹಾ, ಸರಿ. ಚಾ ಬರ್ಕ. ಪೊಡಿ. ಸರಿ. ಚಾ. ಕಣ್ಣ ಚಾಯ. ಚಾ. ಸರಿ, ಪೊಡಿ ಪೊಡಿ ಪೊಡಿ. ಐಕದಾದೆ. ಜಾಲೆ ಜಾಡಿಗೆ ತಿನ್ಕ, ಚಟ್ನಿ ಕಡೆ ಇಡ್ಡೆ ಉಂಡು. ಇತ್ತೆ ಅಡಿಗೆ ತಿನ್ಕ. ಹಾ, ಸರಿ. ಚಟ್ನಿ ಕಡೆ ಪುರ್ಸೊತ್ತಾಯ್ಚಿ. ಹಾ, ಪುರ್ಸೊತ್ತಾಯ್ತು. ಇತ್ತಿನ ಚಟ್ನಿ ಇಡ್ಡೆ ಉಂಡು. ಅದೇ, ಸರಿ. ಚಟ್ನಿ ಕಡೆ ಬರ್ತದೆ, ಪುರ್ಸೊತ್ತಿ ಆಯ್ತು, ಪೊರ್ತಾಂಡು. ಲೇಟ್ ಆಂಡ್. ತಿಂದು ತುಪ್ಪರ ಟೇಸ್ಟ್ ಮಲ್ಪಲೆ. ತಿನ್ಕ, ಇಂಚಂದು ಚೀಪೆಂಡ. ಚೀಪೆ ಉಂಡ? ಚೀಪೆ ಇಪ್ಪಂದು. ಕಾಯ್ದತ್ತ ಚೀಪೆ ದೊಡ್ಡ. ಅಂದೆ, ಕೆಲವರಿಗೆ ಚೀಪೆಲ್ಲ ಇಷ್ಟ ಆಪಣತ್ತೆ. ಒಟ್ಟೆ ಉಂಡು. ಆಂಡ ಒಂಜಿ ನಮ್ಮನೆ ಪುಲಿ ಪುಲಿ ಬರ್ತದೆ, ಆತೊಂಜಿ ಕಾಯಿ ದೊಡ್ಡ. ಕಾಯ್ದ ಟೈಪ್ ನಿಕ್ಲೊಲ್ಲ ಟ್ರೈ ಮಲ್ಪಲೆ. ಅಡಿಗೆ ಅದ ಚಟ್ನಿ ಇತ್ತು. ಸೂಪರ್ ಆತು. ಇಂಕ್ಲೆ ಪುರ್ಸೊತ್ತಾಯ್ಜಿ ಚಟ್ನಿ ಮಲ್ಪರೆ, ಒಂಚೂರು ಬೇಲೆ ಜಾಸ್ತಿ ಇತ್ತಂಡೆ. ಸರಿ, ನಮ್ಮ ವಿಡಿಯೋ ನಮ್ಮ ಚಾಪರ್ಪ ಅಂಚನೆ ವಿಡಿಯೋ ಎಲ್ಲ ಮೂಲೆ ಮುಗಿಪಾವಂದಿಲ್ಲ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ, ಬಾಯ್. ಬಾಯ್ ಬಾಯ್. ಹ್ಞೂ.